ಹಾಯ್ ನಮಸ್ತೆ ಎಂಚೊಲ್ಲಾರು ಯಾನ್ ನಮ್ಮ ಫ್ಯಾಮಿಲಿದ ನಲಿನಿ ಇನ್ನಿತ್ತ ಎನ್ನ ವೀಡಿಯೋಡು ಮೋನೆಗ್ ಪೂಜನ ಕ್ರೀಮು ಎಂಚ ಮಲ್ಪುನೊಂದು ಪನ್ಪೆ ಒಂಜಿ ಲಿಂಬು ಬೊಕ್ಕ ಪೇರ್ದ ಬಾವೆ ಮಂಜಲ್ ಪಂಡ ದೈಟ್ ಆಯ್ನ ಮಂಜಲ್ ನೆತ್ತ ಕ್ರೀಮು ನೆನ್ನು ಎಂಚ ಒಂದು ಅರೆತ್ತದು ಇಜನ್ನ ಮಿಕ್ಸಿ ಜಾರಿಗೆ ಬಾರ್ದು ಲಾಪುಂಡು ಐನು ಎಂಚ ರೆಡಿ ಮಲ್ಪುನೊಂದು ಪನ್ಪೆ ಮಂಜಲ್ದ ಒಂದು ರೆಡಿ ಆಂಡ್ ನೆನ್ನು ಮಿಕ್ಸಿ ಜಾರಿಡೆ ಪಾರ್ದ್ಯಾನು ಒಂದು ಕಡೆಯಿನಿ ಅವು ನಮ್ಮ ದೈಟೆ ನಮ್ಮ ಇಲ್ಲಡೆ ದೈಟ್ ಆತನ ಮಂಜಲ್ದ ಕೊಂಬು ಅವು ಬಂಡ ಪ್ಯೂರ್ ಮಂಜಲ್ ಪೊಡಿದ ಅಲತ್ತು ಕೆಮಿಕಲ್ ಒಂದು ಅಲಜ್ಜಿ ಅಂಚೆನೆ ನೆಕ್ ಪೇರ್ದ ಬಾವೆ ತಾರೈದ ಪೇರ್ದೆಲ್ಲ ಪೇರ್ದೆತ್ತು ಪಾಡೋಲಿ ನೆಕ್ ಯಾನ್ ಮಾತ್ರ ಪೇರ್ದ ಬಾವೆ ಯೂಸ್ ಮಲ್ತೊಂದುಲ್ಲ ನೆಕ್ ಪಾಡೋಡು ಐದೊಕ್ಕ ಲಿಂಬು ಪಾಡೋಡು ಅರ್ಧ ಭಾಗ ಲಿಂಬು ಕಟ್ ಮಲ್ತದೀತೆ ಅರ್ಧ ಭಾಗ ಲಿಂಬು ಪಾಡೋಡು ಐದು ಒಕ್ಕ ನೆಕ್ ಪೇರ್ದ ಬಾವೆ ಪಾಡ್ದೆ ಮಂಜಲ್ ಮಿಕ್ಸಿ ಜಾರಿಡ್ಯಾನು ಸಣ್ಣ ಮಲ್ತೀನಿ ಸೋಕ್ ಸಣ್ಣ ಹಾಕೊಂಡು ಐದು ಕೊಂಚ 5 ನಿಮಿಷ ಒಂದು ಮಿಕ್ಸ್ ಮಲ್ಪೋಡು ಐದು ಬೊಕ್ಕ ಮೋನೆಗೆ ಮಸಾಜ್ ಮಲ್ಪೋಡು ಒಂದು 10 ನಿಮಿಷ ಮಸಾಜ್ ಮಲ್ಪೋಡು ಐದು ಬೊಕ್ಕ ನೆಟ್ ಕೆಮಿಕಲ್ ಒಂದು ಅಲಜ್ಜಿ ಇಲ್ಲಡೆ ಆಯ್ನ ಮಂಜಲ್ಲ ಇಲ್ಲಡೆ ನಮ್ಮ ಇಲ್ಲಡೆ ಆಯ್ನ ದೈತನೇ ಮಂಜಲ್ ಐದು ಬೊಕ್ಕ ಒಂದು 15 ನಿಮಿಷ ಕೂಡ ಅಂಚೆನೆ ಕುಲ್ಲೋಡು ನಿಕ್ಲೆ ಎಂಚಲ ಟಿ ವಿ ತೂ ಒಂದು ಆರಾಮಾಡು ಕುಲ್ಲೋಲಿ ಐದು ಒಕ್ಕ ಒಂಜಿ ಗುಲಾಬಿ ಕಣ್ಣದಾರು ಕಪ್ಪಾಪುನೆಕ್ ಒಂಜಿ ಗುಲಾಬಿದ ಒಂದು ಇರುಂಕದು ತಪ್ಪು ಮೈತ ಒಂದು ಎಸಾಲನು ಐತ ನೀರು ದೆತ್ತದು ಕಣ್ಣದಾರು ಕಪ್ಪಾಪುನೆಕ್ ಕಣ್ಣಿಗೆ ತಾಗಾವೋಡು ಮೇಲಿಗೆ ಪರ್ತಿಡು ತಾಗಂಡಲ ಹಾಪುಂಡು ಒಂಜಿ ಚೌಂಟದಾತ ನೀರು ದೆತ್ತದು ಅವು ಬಾರಿ ಎಡ್ಡೆ ಹಾಪುಂಡು ಈ ಜೋಕುಲ್ನ ಪೊಂಜೋಕುಲ್ನ ಪೂರ ಎಕ್ಸಾಮ್ ದಪ್ಪಗ ಪೂರ ನಿದ್ರೆ ಪೂರ ಕಜ್ಜೇರ್ದು ಕಣ್ಣದಾರು ಪೂರ ಕಪ್ಪಾಪುಂಡು ಐಕ್ ಏರ್ನಲ ಹಾಪುಂಡು ಪೊಂಜೋಕುಲ್ನ ಪೊಂಜೋನಕ್ಲನ ಪೂರ ತೊಂದರೆ ಇಜ್ಜಿ ಒಂದು ತೂಲೆ ಒಂದು ಎಂಚಾಯನ ತಾಗವನೊಂದು ಪನ್ಪೆ ಮಸಾಜ್ ಮಲ್ಪೋಡು ಮಸಾಜ್ ಮಲ್ಪುನ ಎಂಚಂದು ಪನ್ಪೆ ಮೋನೆ ಮಸಾಜ್ ಮಲ್ಪೋಡು ಎಂಚ ಮಸಾಜ್ ಮಲ್ಪೋಡು ಎಂಚ ಜಿಂಜ ಪೊರ್ತು ಮಸಾಜ್ ಒಂದು 10 ನಿಮಿಷ ಮಸಾಜ್ ಮಲ್ತೊಂದು ಇಪ್ಪೋಡು ಒಂದು ವಾರೋಗ ಮೂಜಿ ಸರ್ತಿ ಮಲ್ಪಲೆ ಎಂಚೇನೆ ವಾರೋಗ ಮೂಜಿ ಸರ್ತಿ ಮಸಾಜ್ ಮಲ್ತೊಂದು ದಿನೋಲ ಪಾಡೋಡು ಇತ್ತೆ ಮಸ್ತ್ ದೊಂಬಾತ ಐಕೆ ಎಡ್ಡೆ ಹಾಪುಂಡು ಮಸ್ತ್ ಬೊಲೂದಾಪಾರು ಸೋಕು ತೋಜಿ ಉಂಡು 10 ನಿಮಿಷ ಅಂಚೇನೆ ಮಸಾಜ್ ಮಲ್ತೊಂದು ಇಪ್ಪೋಡು ತೊಲೆತ್ ಬೊಲ್ದಾಪುಂಡು ಓಡೆಗ ನಮ್ಮ ಕೈಕಾರಿಗೆ ಪೂರ ಪಾಡೋಲಿ ಮೋನೆಗೆ ಪಾಡ್ದು ಕೈಕಲಂಚೇನು ಮಸಾಜ್ ಮಲ್ತಂಡಲ್ಲ ಎಡ್ಡೆ ಮೋನೆಗೆ ಮೋನೆಗೆ ಮಲ್ತೀನಿ ನಾನು ಅಂಚ ದಿನೋಲ ಪಾಡ್ಲೆ ವಾರೋಗು ದಿನೋಲ ಪೋಡೊಂದಿಜ್ಜಿ ಮೂಜಿ ಸರ್ತಿ ಪಾಡ್ಲೆ ನೆನ್ನೆ ಫ್ರಿಜ್ ಇರ್ದಿವು ಅಲ್ಲಿ ಕೂಡ ಮಲ್ಪುನೇಕ ನೆನ್ನೆ ಫ್ರಿಜ್ ಇರ್ದಿದ್ದು ಒಂಜು ಮೂಜಿ ಸರ್ತಿ ತಾಗವೋಡು ಐದೊಕ್ಕ ಕೂಡ ಬೇತೇನೆ ಮಲ್ತಂದು ನಾನು ನಮ್ಮ ಇಲ್ಲಲ್ದ ದೈ ಮಂಜಲ್ ಇಜ್ಜಿಂದ ಅಂಗಡಿಡು ತಿಕ್ಕುನದೆ ಪೌಡರ್ ಮಂಜಲ್ದ ಅವು ಲಾಪುಂಡು ಇಲ್ಲಡೆ ಒರಿಯೊರಿಯನ ಉಪ್ಪುಜ್ಜಿ ಮಂಜಲ್ದ ಪೊಡಿ ಲಾಪುಂಡು ತೊಂದರೆ ಇಜ್ಜಿ ಅಂಚೆ ಮಲ್ಪೋಡು ಹತ್ತು ನಿಮಿಷ ಅಂಚೆನೆ ಬಿಡೋಡು ಮಸಾಜ್ ಮಲ್ತದ್ದು 10 ನಿಮಿಷ ಆಂಡು ಮತ್ತೆ ತೆಕ್ಕೋಡು ಚೌಲಿ ನೀರು ಹಾಪುಂಡು 10 ನಿಮಿಷ ಐನರ್ದೊಕ್ಕ ಮೋನೆ ತೆಕ್ಕೋಡು ಚೌಲಿ ನೀರು ಹಾಪುಂಡು ಅಕ್ಕ ಒಂಜಿ ಕಾಟನ್ ಟೂವಾಲ್ಡ್ ಕುಂಟುಡು ಇಟ್ಲ ಹಾಪುಂಡು ಒರೆಸೋಡು ಐದೊಕ್ಕ ಆಯುರ್ವೇದಿಕ್ ಸೋಪು ತಿಕ್ಕೊಂಡಾತೆ ಮೆಡಿಮಿಕ್ಸ್ ಸೋಪವು ಲಾಪುಂಡು ಯಾನ್ ಮಾತ್ರ ಮೆಡಿಮಿಕ್ಸ್ ಒಂದು ನಿಕ್ಲೆ ಪನ್ನೊಂದುಲ್ಲ ಪಾಂಡೆಡ್ಡೆ ಪಂಡ ಮಂಜಾಲು ಐತ ಸೋಕು ಒಂದು ಪೋಪುಂಡು ಅಂಚ
ಇತ್ತೇನೇತ್ ಬಲುದಾಂಡು ತೂಲೆ ಮೋನೆಗ್ ವಾರ ಮೂಜಿ ಸರ್ತಿ ತಾಗಲೆ ಪಾಡ್ಲೆ ನೆನ್ನೆ ಮಸಾಜ್ ಮಲ್ತದ 10 ನಿಮಿಷ ಮಸಾಜ್ ಮಲ್ತೊಂದಿಪ್ಪೋಡು ಬೊಕ 15 ನಿಮಿಷ ಅಂಚೆನೆ ಕುಲ್ಲೋಡು ಎಂಚಿನಲ್ಲ ಬೇಲೆ ಮಲ್ತೊಂದುಲ ಒಪ್ಪೊಲಿ ಟಿ ವಿ ತೂವೊಂದುಲ ಒಪ್ಪೊಲಿ ಎಂಜಿನಲ್ಲ ಮಲ್ಪೊಲಿ ಐರ್ದೊಕ್ಕ ಆಂಡ್ ಏತ್ ಸೋಕಾಂಡುಲೆ ಬೊಲ್ದಾಯ್ಜ ಸೋಕಾಂಡು ಪಂಡ ಪರಿಣಾಮ ನೆಟ್ ಆಲ್ರೆಡಿ ಒಂಜಿ ಮೂಜಿ ತಿಂಗೋಲು ಇಂಚೇನೆ ಮಲ್ಪೋಡು ಮೂಜಿ ತಿಂಗೋಲು ಆರೋಗ್ ಮೂಜಿ ಸರ್ತಿದ ಲೆಕ್ಕ ತಾಗಾಲೆ ಮಸ್ತ್ ಬೊಲ್ದಾಪಾರ್ ಪೊರ್ಲು ತೋಜುವಾರ್ ಅಂಚೆನೆ. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಅಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಥ್ಯಾಂಕ್ ಯು.